welcome back to my YouTube channel. ಯಾನಿನಿ ಪಾನಿಪುರಿ ಚಾಲೆಂಜ್ ಮಾಡ್ತೊಂದುಲ್ಲ 100 ಪಾನಿಪುರಿ ಚಾಲೆಂಜ್ ಮಾಡ್ಕೊಡೊಂದಿತ್ತೆ ಬೊಕ್ಕ 100 ಏನಾರ್ದು ತಿನ್ನರಾಪಜೆ 5 ಪಾನಿಪುರಿ ಚಾಲೆಂಜ್ ಮಾಡ್ತೊಂದುಲ್ಲ ಇತ್ತೆ 5 ಪಾನಿಪುರಿ ನಾನು ತಿನ್ಪೆನೆ ಅನ್ಕೊತ್ತಿಚ್ಚಿ ಈ ಚಾಲೆಂಜ್ ವಿಡಿಯೋನ ಸ್ಟಾರ್ಟ್ ಮಾಡ್ಪುಗ ಬಲೆ ಮುಲ್ಪ ನೀರುಂಡು ಪಾನಿಪುರಿತ ಫಸ್ಟ್ ಪುಚ್ಚೆ ಒಂಜಿ ಕೊರೋಣ ಇಂಚಿನ ಬರ್ಸ್ಕೊಂಡು Cuenta. Itu tinangan sakan itu rintu konjur ada mau cina lain cilin mau mah batu-batuin kenapa ini kali irwane tini nana nuditunda yang gere tin pent andai ಎಂಕಂತೂ ಈ ತಿನ್ನೇ ರಾಪನೇ ಇಜ್ಜಿ ಎಂಕ್ ಸಾಕಾದ್ ಪೋಂಡು ಈ ವಿಡಿಯೋ ಇಡ ಎಂಡ್ ಮಲ್ಪೆ ನಿಕ್ಲೆ ಫಸ್ಟ್ ಟೈಮ್ ನನ್ನ ಚಾನಲ್ ತೋಂದಿತ್ತುಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ನನಂಜಿ ವಿಡಿಯೋ ದೊಟ್ಟಿಗೆ ದಿಕ್ ವ್ಯಾತ್ನೆಗೆ ಟೇಕ್ ಕೇರ್ ಬಾಯ್ ಮಾತೆರಿಗ್ಲಾ